ಹಾಯ್ ಮಕ್ಕ ಮಾತರ್ಲೆಂಚಲ್ಲರು ಯಾನು ಉಲ್ಲ ಸದಾರ್ಡೊಲ್ಲ ಅಂತಡೆ ಅಂಗಡಿ ಪೋತುಜಿ ನಿಕಲ್ಡ ಪಾತೆರ ಒಂದುಲ್ಲ ತೊಲೆ ಬೊಕ್ಕ ಚಾ ಬರಿಯಾರ ದಾದೆ ತಿಂಡಿ ಬೊಕ್ಕ ಎನ್ನೋರಿ ಪುಲ್ಲಿ ಪಾತೆರ್ದೆ ಯಾನ್ ಕಾಪಿ ಪರ್ಪಿನಿ ಚಾ ಪರ್ಪುಜಿನ್ವಂತೆ ದೊಡ್ಡ ಈರ ಒಂದು ವ್ಯವಸಾಯ ಜಿಂದು ಪಂಡ ನೆರ್ತೆ ಇಂಕ್ ನೆರ್ಪು ನತ್ತು ಬಾತೆರಡೆಲ್ಲ ಪನೋಡು ದೊಡ್ಡ ಒಂಜಿ ವೀಡಿಯೋ ಮಾಡುವರು ಮಾತ ತೂಲೆ ನಿಕ್ಕುಲು ಒಂದು ಪನ್ನೋಡು ಹೆಲ್ಪ್ ಮಲ್ಪೋಡು ಪುಲ್ಯಲ್ಲು ಮಕ್ಕ ನೆರ್ಂಡು ಹಾಕೊಂಡು ಅಜ್ಜಿಗೆ ಅಂಚ ಹೆಂಗೆ ದಾಲ್ ಪಂಡನ್ ಬೇಜಾರಿಜ್ಜ ಕತ್ತು ಆಯ್ ಪನ್ನೆಲ್ಲ ಸರಿಯೇ ಅಣ್ಣ ಹೆಂಗೆ ದಿನಾಲ ಪಾಡ್ದು ಬೇಜಾರಾದ ವ್ಯವಸಾಯ ಜಿಡ ಹೊರ ರಂಚ ಪಾತಿರ್ನಿ ಅಲ್ಲ ಬೊಕ್ಕ ಇನ್ನು ಕಾಪಿ ಪರಿಯಾನ ದಾದ ತಿಂಡಿ ಈ ಎಂಚಿನ ಶಾಲೆ ಓಪಿನ ಅತ್ತ ಬೇಲೆ ಓಪಿನ ಎಂಚಿನ ಮಲ್ತೊಂದಿಲ್ಲ ಪನ್ ಬೊಕ್ಕ ಏರ್ನಲ್ಲಿ ಪುದಾರ್ ಬಂದ್ರೆ ಪುರ ಹಿಂಗೆ ಕಾಪ್ಜಿ ದಯಬಲ್ಲ ಹೊರ ಓದುವೆ ಬೊಕ್ಕರ ಮದತ್ ಓಪುಂಡತ್ತ ಅಂಚಾದ ಪಂತೆಜಿ ಬೊಕ್ಕರ್ತಿ ಪಂತೇರಿ ಇರ್ ಬಾರಿ ಪೊರ್ಲು ತೋಜಾರಂದು ಪೊರ್ಲು ದಾದ ಉಲ್ಲ ಇಂಚ ಬೊಕ್ಕ ನಿಕುಲ್ ಮಾತು ಎಂಚಲ್ಲರು ಮಾತೆರ್ಲು ಹುಷಾರಲ್ಲರ ನತ್ತ ಅಯ್ಯಪ್ಪನ ಕುಣಿತ ಭಜನದೆಲ್ಲ ಪಾಡ್ದೆ ತೂಲೆ ಬೊಕ್ಕ ಅವು ಒಂಜಿ ಬಾಲೆ ಎದುರು ಓತದ್ದಲು ಆಲೆರ್ ಒಂಚೂರು ಹತ್ತಿಯ ವೀಡಿಯೋ ಅಂಚ ಅಲ್ಲನ ಎದುರು ಬೂರ್ದು ನಾನು ತಮ್ಮನೇಲಿ ಪಾಡ್ದಿನತ್ತು ಅವೇ ಬೂರ್ದನ್ ತಮ್ಮನೇಲಿ ಬೊಕ್ಕ ಚೇಂಜ್ ಮಲ್ಪೊಡಾತಿ ಅಂಚ ಅಲ್ಲನೆ ಬಾಲದ ಬೂರ್ದನ್ ಅಂಚ ಸಪೋರ್ಟ್ ಮಲ್ಪಲೆ ಬೊಕ್ಕ ಮಾತೆರ್ಲ ಕಮೆಂಟ್ ಮಲ್ದಿನಕ್ಲೆ ಮಾತೆರೆಗ್ಲ ಸೊಲ್ಮೇಲು ಅಂಚನೆ ವೀಡಿಯೋ ತೂತಿನಕ್ಲೆಲ್ಲ ಮಾತೆರೆಲ್ಲ ಸೊಲ್ಮೇಲು ಶೋಭನ ಮಗಲೆಗೆಲ್ಲ ಸೊಲ್ಮೇಲು ಮಾತೆರೆಗ್ಲ ಇತ್ತೆ ಹಾಕಲ್ ಮಾತ ಕಮೆಂಟ್ ಮಲ್ತೊಂದು ಇಜ್ಜೇರು ಅಣ್ಣ ಮಲ್ಲೆಜ್ಜಿ ದಾಯ ಬನ್ನಾಗ ಮಾತೆರ್ಲ ಕಮೆಂಟೇ ಮಲ್ಪೊಡೊಂದು ಪನ್ಪುಜಾನ ಅಕಲಕಲ್ಲ ಬೇಲೆ ಮಲ್ತುದು ತೂವರ ಪುರ್ಸತ ಅಂಡ ತೂಲೆ ಬೊಕ್ಕ ಸಪೋರ್ಟ್ ಮಲ್ಪ್ಲೆಂದು ಅನ್ಪಿನಿ ಬೊಕ್ಕ ದಿನಾಲ ತೂಲೆ ಅತಂದಂಡ ದಿನೋಲ ಕಮೆಂಟ್ ಮಲ್ಪಲೆ ಅಣ್ಣ ನಿಕ್ಲೆಗ್ಲ ಒಂದು ಬೇಲೆ ಉಂಡತ್ತ ನಿಕ್ಲನೆ ಅವು ಮಾತು ಹೆಂಗೆ ಗೊತ್ತಾಪುಡು ಅಂಚತ್ತೆ ಅಣ್ಣ ಒರಿಯೇರಿ ತೂಲೆ ಆ ಬೊಡ್ಚಾಯನ ಮಾತ ತೂಪೆರತ್ತ ನಮ್ಮನ್ನು ಗೆಣ್ಪುಜರತ್ತ ಈ ಕೊಂಚೂರು ವರ ಬೇಜಾರು ಹಾಪಿನಾತೆ ಪಣ ಅನ್ ತೂಪೆ ಅಂಜನ ಮರಳು ಕಟ್ಟರೇನು ಪುರ ತೂಪೇರು ಇಂಚಿ ತಿನ್ನ ಪುರ ತೂಪುಜರ ಈ ಕೊಂಚೂರು ಬೇಜಾರಾದು ಮಾತಾಡ್ತೀನಿ ನಾನು ಅಂಚ ಬೊಕ್ಕ ಅಂತ ಶಿತಾತನಿ ಶಿತ್ತೊಟ್ಟು ಉಸುಲ್ ದೆಪ್ಪರ ಹಾಪಿಸಿ ಅಂಚ ಅನ್ ಪೋತುಜಿ ಅಂಗಡಿ 2-3 ದಿನ ಅನ್ ಪೋವಂದೆ ಅಂಚ ಅದು ಪೋತುಜಿ ಇನ್ನಿ ಒಂಜಿ ದೋಸೆದ ಪಾಡುವೆ ತೂಲೆ ಎಂಚ ಅಂದು ಅಂಚಂಡ ತೂಕನೆ ಇತ್ತೆ ತುಲೆ ಒಂತೆ ಬಂದ ಒರಿದುಂಡು ಈ ಒರಿನ ಬಂದು ನಮ್ಮದಾಯ ವೇಸ್ಟ್ ಮಲ್ಪನತೆ ಅಂಚ ಅವೆಂದಿತ್ತು ಧ್ಯಾನ ಫ್ರಿಜ್ ಹಿಡ್ದಿದ್ದೆ ಐಕೆತೆ ನಮ್ಮ ಕೋಡೆಲ್ಲ ದೋಸೆ ತಿಂದು ನಂಗೆ ಏನಿಲ್ಲ ದೋಸೆ ಅವೇ ಬಂದ ಐತಾನೆ ದೋಸೆ ಮಲ್ತಂಡು ನಮ್ಮ ಅದು ಇಷ್ಟ ಮಲ್ಪುಜಿರತ್ತೆ ಐಗೋಸ್ಕರ ಒಂಥರ ಬೇತೆ ದೋಸೆ ಮಲ್ಪುಗ ಅಂದು ಅಂಚಂಡ ತುಲೆ ದಿಂಜ ನಾನು ಅರಿದಾರ ಒಂತೆನೆ ಪಾಡ್ದೀನಿ ಅಣ್ಣೆಲ್ಲ ಚೂರು ಬಂದ ಊರಿಂಡು ಎಲ್ಲ ಇಂಚಂಡು ಬಂದ ನೆಕ್ಕಿತೆ ನಮ್ಮ ನೀರುಳ್ಳಿ ನೀರುಳ್ಳಿ ಮುರಿದು ತೊಂಡೆ ಬೊಕ್ಕೊಂಜಿ 2 ಕಾಯಿ ಮುಂಚೆ ಬೊಕ್ಕ ಒಂತೆ ಕೊತ್ತಂಬರಿ ಸೊಪ್ಪು ಅವನೆಟ್ಟೊಂಚೂರು ಕಲ್ಲರ್ ತೋಜುನು ಅಂಡ ಪಚ್ಚೆನೆ ಉಂಡು ಅವನೆಟ ಲೈಟದ ಬಲ್ಪ್ ಗಂಜ ಗೊತ್ತುಜಿ ಕೋಡಲ್ಲ ಅಂಚೆನೆ ಒಂತೆ ಕಲ್ಲರೆ ತೋಜುಂಡು ಅಂಡ ಕೊತ್ತಂಬರಿ ಸೊಪ್ಪು ಎಡ್ಡಂಡು ಅಂಚ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಒಂದೇನು ನಮ್ಮ ಮಿಕ್ಸ್ ಮಲ್ಪುಗ ಇದೊಂದು ಮಿಕ್ಸ್ ಆಂಡ್ ಅಂಡ ಒಂದೊಂಚೂರು ದಪ್ಪ ಉಂಡತೆ ಒಂತೆ ತೆಲ್ಪ್ ಮಲ್ಪುಡು ಬೊಕ್ಕ ನೆಕ್ ನಮ್ಮ ಒಂತೆ ಗೋಧಿ ಪಣ್ಣು ಈತೆ ಯಾವದನ್ನ ಗೊತ್ತಾ ಒಂದು ಜಂಕ್ ಅಂಡ ಒಂತೆ ಕಮ್ಮಿ ಆಪುಂಡದ ಅನ್ನನ್ನು ಒಂತೆ ಗೋಧಿ ಪೊಡಿ ತೊಂಡೆ ನೆಕ್ ಒಂತೆ ಗೋಧಿ ಪೊಡಿ ಪಾಡ್ಗ
ಎಂತವ ಒಂಜಿ ಮುಕ್ಕಾಲು ಕಪ್ ಉಂಡು ಒಂಜಿ ಅರ್ಧ ಕಪ್ಪುದಾತು ಪಾಡ್ದು ಏತು ಬೋಡೊಂದು ತೂದು ಪಾಡೊಂದ ಬೋಡಿತ್ತಂಡ ರಾಗಿ ಹಿಟ್ಟೆಲ್ಲ ಪಾಡೊಲಿ ಇಜ್ಜಿದ ಗೋಧಿ ಹಿಟ್ಟೆಲ್ಲ ಪಾಡೊಲಿ ನಂಗೆ ಒಂಚೂರು ಸ್ಮೂತ್ ಆದ ಎಡ್ಡೆ ಮಾಡ್ಕೊಂಡು ಗೋಧಿ ಪೊಡಿ ಪಾಡೊಂದೇನು ಮುಂದೇನೈತೆ ಲಾಯ್ಕ್ ಮಿಕ್ಸ್ ಮಾಡ್ತಿ ಏತು ನೀರು ಬೋಡಾತು ಸೇರ್ಪಾಗ ಒಂಚೂರು ಉಪ್ಪುಲ ಪಾಡ್ಗ ಇನ್ನು ನಮ್ಮ ಒಂದು ತೆಲುಪು ಮಲ್ತೊಂದ ಮುಂದೇನು ನಮ್ಮ ಇತ್ತೆ ದೋಸೆ ಮಲ್ಪೊಡು ಕೋಡೆ ಒಂಜಿ ಅಪ್ಪೆ ಪಂತೇರ ದೋಸೆ ಮಲ್ಪುನಾಗ ತೋಚ್ಪಲ್ಲೆಂದು ಅವು ಹೆಂಗೆ ಒಂಚೂರು ಕಷ್ಟ ಆಪುಂಡೈತೆ ದೋಸೆ ಮಲ್ಪುನು ನಮ್ಮ ನೀರು ದೋಸೆ ಪೂರ ಮಲ್ಪತ್ತೆ ಅವೇ ಟೈಪ್ ಮಲ್ಪುನು ಬೊಕ್ಕ ಕಾವಲಿ ಲಂಚನೆ ಅವು ಕಾವಲೆಲ್ಲ ಹಾಪುಂಡು ಯಾನು ಕರ್ಬದ ಕಾವಲಿಡು ಮಲ್ಪುನು ನಾನ್ ಸ್ಟಿಕ್ಲ ಉಂಡು ಅಂಡ್ ಹೆಂಗೆ ಕೈಟ್ ನಾತಿ ಇಷ್ಟ ಆಬ್ಜಾವ ಮಸಾಲೆ ದೋಸೆ ಪೂರ ಮಲ್ಪುನ ಡೈಟ್ ಮಲ್ಪೆ ಇಜಿಡ ನೆಟ್ಟೆ ಮಲ್ಪುನಿ ಅಂಕಂಡ ದಿನ ಎಲ್ಲ ನೆಟ್ಟೆ ಮಲ್ಪೈತೆ ಜಾಸ್ತಿ ಅದು ವಾರೋಡೊಂದು 2-3 ಸಾರಿ ತೆಂಡಲ ದೋಸೆ ಮಲ್ಪುವ ನಮ್ಮ ಅಂಚಾದ್ಯಾನ ಹೈ ಟೈಮ್ ಮಲ್ಪುನು ಬೊಕ್ಕ ಈತ ನಮ್ಮ ದೋಸೆ ಮಲ್ಪಗ ಮಲ್ತಾದೆ ತೋಜಾವೆ ನಿಕ್ಲೆಗ್ ಅವೆ ಮಲ್ಪುನಗನೆ ತೋಜಾವಡು ಪಂತೇರು ಅಂಡ ಕಷ್ಟ ಅಂಡಲ ಮಲ್ಲೆಜಿಂದು ಮಲ್ಪುನಗನೆ ತೋಜಾವಂದಲ್ಲ ಮುಚ್ಚಳ ಮುಚ್ಚಿದ್ದು ಬೇಯ್ಪಾಗ ಇತ್ತನ ಮಡಿ ಮೇಲೆ ಮಲ್ತು ಬಾಡು ಬೇಯ್ಪಾಗ ಮತ್ತು ದೋಸೆ ಪೂರ ಮಲ್ತು ದಾಂಡು ನೆಕ್ ತಾರ ಇಲ್ಲ ಅಂತ ಬೋಡಂಡ ಪಾಡೋಲಿ ಬೊಕ್ಕ ತುಲೆ ಇಂಚ ಲಾಯ್ಕ್ ಕಾಯೋಡು ಕಾಯಿಂಡ ಭಾರಿ ಟೇಸ್ಟ್ ಹಾಪುಂಡು ಭಾರಿ ಶೋಕ್ ಹಾಪುಂಡು ಹೊರ ಮಲ್ತು ತುಲೆ ಲಾಯ್ಕ್ ಹಾತನು ಇಂಚ ಆವೋಡು ತುಯ್ಯಾರೆ ದೋಸೆ ಮಲ್ತಿನ ತುಯ್ಯಾರ ಪಂಡ ದಾದ ಗೊತ್ತುಂಡೆ ಏ ಪೇಪದ ಬಂದ ದೀದು ನಮ್ಮ ಮಲ್ಪರ ಬಲ್ಲೆ ಪಂಡ ಕೋಡದ ಬಂದ ಒರಿಂಡ ಈ ನಿಕ್ ನಂಕ್ ಅಂಚ ಮಲ್ಪರೆಗೆ ಹಾಪುಂಡು ಪನ್ನಗ ಏ ಪೇಪದ ಬಂದ ದಿಂಡ ನಂಗೆ ಆರೋಗ್ಯ ಹಾಳಾಪುನತೆ ಅಂಚ ಮಾತ ಮಲ್ತು ತಿನ್ನೊಡ್ಚಿ ಪಂಡ ಕೋಡದ ಬಂದ ಒರಿಂಡ ಇನಿ ಅಂಚ ಐಕ್ ಪಾಡೋಲಿ ಕ್ಯಾರೆಟ್ಲ ಪಾಡೋಲಿ ಕೊತ್ತಂಬರಿ ಸೊಪ್ಪು ಪಾಡೋಲಿ ಪುದೀನ ಪಾಡೋಲಿ ಅಂಚೆ ಹೆಂಚಿನೆಲ್ಲ ಪಾಡ್ದು ಮಲ್ಪೊಲಿ ಮತ್ತು ಲಾಯ್ಕ್ ಬೇತೆ ನಮ್ಮನೆ ಮಲ್ತದು ಜೋಕ್ಲೆಲ್ಲ ಕೊರಲ್ಲ ಮಲ್ಲ ತಿನ್ನೋಲಿ ಪಂಡ ಕೋಡದ ಇನ್ನಿಕ್ಕೆ ಮಾತ್ರ ಯಾವು ಏ ಪೇಪದ ದೀದ ತಿನ್ನೊಡ್ಚಿ ಆರೋಗ್ಯ ಹಾಳಾಪುಡು ತುಯ್ಯಾರತ್ತೆ ಅಂಚಂಡ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚಂಡ ಎಲ್ಲ ತಿಕ್ಕುವೆ ಎಡ್ಡ ವಿಡಿಯೋಡು ಬಾಯ್.